ಹಾಯ್ ಗೈಸ್, ಸೇರುಲ್ಲರು ಪಾತಿರ್ಲಿ, ಕಮೆಂಟ್ ಮಾಡಲಿ, ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ, ಬರ್ಸ ಬಾರಿ ಬರ್ಸ ಗೈಸ್. ದೇವೇಂದ್ರಾಚಾರಿ ಹಾಯ್ ಹಾಯ್ ಬಂದಿದ್ದಾರೆ. ಹಾಯ್ ಹಾಯ್ ಹಾಯ್. ದೇವೇಂದ್ರಣ್ಣ. ಚಾಂಡ ಸ್ವಾಮಿ ಚಾಂಡ ಸ್ವಾಮಿ ಇಂದು ಒಂಜಿ ಲೈಕ್ ಕೊರ್ಲೆ. ಡಬಲ್ ಟ್ಯಾಪ್ ಮಲ್ಪಲಿ ಲೈಕ್ ಕೊರ್ಲು. ದೇವೇಂದ್ರಣ್ಣ ಒಂಜಿ ಲೈಕ್ ಕೊರ್ಲೆ. ಕೊರ್ಲೆ ನಂಜಿ ಲೈಕ್ ನಾಲ್ ಬರ್ತು ಮಾರೆ ಒಂಜಿ ಅವು ನಾಲ್ಗರ ದಾದೆ ಕಜ್ಜಿಪ್ಪು ಚಾಬರಿಯಾರೆ ಉಲ್ಲರೆ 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 ಒಲ್ಲರೆ ಚಾಲು ಓಲು ಮಿತ್ತಡು ಮಿತ್ತಡು ಉಲ್ಲೇರು ಕೂ ದೇವೇಂದ್ರಣ್ಣ ಉಲ್ಲರಿ ಕೂಪಾಡ್ಲಿ പോയേరు ಕೂಡ ಲೈಕ್ ಕೇಂಡೆ ಮಾರೆ పోయింది. ಅದು ಸೀದಾ ಪೋಯಿನಾ? ಏ పోయింది ಸೀದಾ ಲೈಕ್ ಕೊರಂದೆ ఎందుకు కొర్ని అని బ్లూ కొర్ని తిననే కొర్ని ಅಯ್ಯರ್ ಲೈಕ್ ಕೊಡ್ದು ಇಪ್ಪುಡಾರು ಅವರ ಮನಸ್ಸು ಎಡ್ಡೆತ್ತ ನಾಲ್ಕು ಕೊಡ್ದು ಇಪ್ಪುಡಾರು ಲೈಕ್ ಕೊಡ್ತಾನೆ ಇದ್ದಿ ಮಾರೆ ಹೋಯ್ ಓಯ್ ಇಲ್ಲರ ಇಲ್ಲರ ಓಯ್ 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 ಇಜ್ಜೆರ ಅಂದು ಇಟ್ಟಿನಂದ ಲೈಕ್ ಕೊಡ್ತೀವಿ ಲೈಕ್ ಊರರ ಪೊಂಡಲ ಅಮುಲು ಸಜಪ್ಪ ಒಂದು ಇಪ್ಪುಜಿ ಇಂಚಿನ ಎಷ್ಟು ಇಕ್ಕಿಂದು ಗೊತ್ತಾಗ್ತದೆ ಅಂತಾರೆ ಲಂಚನ ಬಂತೇರು ಅಲ್ಲ ಅದು ఒక డైరెక్ట్ కట్ అప్పును లైవ్ ఇట్లా ఉంది సమయం సురతుంద ఆదా ಚಾಂಡಕ್ಕೆಂದು ಜನ ದೂರ ಹೋಯ್ರು ಮಾರೆ ನಾಲ್ ಜನ ಅಲ್ಲಾರ ಕಮೆಂಟ್ ಮಾಡ್ಲಕ್ಕ ಕೊಂಚ ಲೈಕ್ ಕೊರ್ಲಿ. ಬೆಂಗಳೂರು ದೇವೇಂದ್ರನ್ನೆಲ್ಲ ಪೋಯರು 3 ಜನ ಇದ್ದೀರಾ? ಒಂಜಿ ಲೈಕ್ ಬಂತಂಡು ಏರ್ ಕೊರಿಯಾರು ಲೈಕ್. ಸತೀಶ್ ಅಣ್ಣ ಬತ್ತೇರು. ಹಾಯ್ ಸತೀಶ್. ಚೆಲ್ಲರು ವನಸ್ ಮಲ್ತರಿ ಬರ್ಸೊಂಡೆ ದಾದಿನಿ ಸಂಕ್ರಾಂತಿ ಗಮ್ಮತ್. ವೆಲ್ಕಮ್ ವೆಲ್ಕಮ್ ಸತೀಶ್ ಅಣ್ಣ. ಎಂತೆಲ್ಲರು ವೆಲ್ಕಮ್ ಹೇಳ್ತಂದಲ್ಲ ಎನ್ಕ್ಲೇನು ಚೆನ್ನ ಉಂಡಾರ ಸೂಪರ್ ಬನದಿಲ್ಲೇರಿ ಸೂಪರ್ ಅನಸಂಡೆ ಮನಸ್ ಮಲ್ತಾರೆ. ಕಜಿಪುದಾದ ಸತೀಶ್ ಅಣ್ಣ ಲೈಕ್ ಕೊರ್ನಿಯಾರೆ ನಾನು ಜನರನ್ನ ಲೈಕ್ ಕೊಡ್ನಿದ್ದೆ ಅಂದ್ರೆ ಅವರಪ್ಪ ಬರ್ತಾರೆ ಅಪ್ಪ ಹೋಗಿ ನಾನು ಸೀದಾ ಅಂದೆ ಅರ್ಜೆಂಟ್ ಇರ್ತಾರೆ ಅಂದರು. ಕಡಿಮೆ ಅಂಡ
ಬರ್ಸ ಕಮ್ಮಿ ಅಂಡ ಸತೀಶ್ ಅಣ್ಣ ಇಲ್ಲ ರೀ ಸತೀಶ್ ಅಣ್ಣ ಉಳ್ಳೇರಲ್ಲ ಅವ್ಳು ಉಳ್ಳೇರ 3 ಜನ ఉండరు కదా దాన్ని మంతుంది ఇచ్చారు ಒನ ಸಾಂಡ್ ಕೈಪು ಬೇಳೆ ಸಾರನ್ನ ಬೇಳೆ ಸಾರು ಬೇಳೆ ಸಾರೇ ಮಧ್ಯಾಹ್ನದ ಬೇಳೆ ಸಾರು ರೀ ಬರ್ಸ ಉಂಡೆ ಕಮ್ಮಿ ಅಂಡ ಬರ್ಸ ಉಂಡಣ್ಣ ನಂದುಲ್ಲೆ ఇంత కమ్మి అండి పెంచిలా ఎక్కడ ఇస్తుంది ఇత్తంత కడిమే అంట దీంట్లో నెట్వర్క్ దిక్కు తిరగదు ఇదే ఉంది ప్రాబ్లం 3 ಜನ ಉಳ್ಳಾರೈತಿ ಏನು ಉಳ್ಳಾರ ಕಮೆಂಟ್ ಮಾಡಲಿ ಲೈಕ್ ಕೊಡ್ಜಾನ ಲೈಕ್ ಕೊಡಲಿ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರೋ 4 ಜನ ಬೇಕಿರಿ ಎಂಕಲಾಂಡೆ ವನಸ ಎಂಕಲಾಂಡ ವನಸ ಅಂಡಿ ಆಂಡಿ ವನಸ ಓ ಕಜಿಪುದಾದ ಕಜಿಪು ಕ್ಯಾಬೇಜಿಲ ಮನೋಲಿ ಕಡ್ಲೆ ಮನೋಲಿ ಕಡ್ಲೆ ಮನೋಲಿ ಕಡ್ಡು ಉನೋಲಿ ಮಾಂತರೆಲ್ಲ ಬರೋಲಿ ನಸಿ ಮಾತರೆಗಳ ಬರೋಲಿ ಅದೇ ಮ್ಯಾಚ್ ಆಪ್ ಕಡ್ಲೆ ಮನೋಲಿ ಮಾಂತರೆಲ್ಲ ಬರೋಲಿ ರೆಡ್ ಮನಸ್ ಮಲ್ಪೊಲಿ ಓ ರಾಧಾ ಬಾಬಿ ರಾಧೆ ಮಾಬಾ నీకు తీతులే పోలే బులందు తీతులే బంగారు పోలే ಯಾವ್ಯಾವ తీసేవా తీసేది ಫುಲ್ ದೊಡ್ಡ వచ్చారండి తీసి ಬರೀ ದೊಡ್ಡ ಬಂದು తీసి ಸಂಡೇ ಕೋರಿಕೋನ ಹೊಡಿಯನ್ನ ಹಾಗೆ ಕೊನ ಪೈನಿ ಕೋರಿಕೋನ ಅಂದ್ರೆ ಕೆಲವು ಟೈಮ್ ಆಂಡಿ ಕೋರಿ ಮುರಾಣಿ ಅಮ್ಮ ಸೆಡ್ದು ಬಕ್ಕ ಇಜ್ಜಿ ಕೋರಿಕೋನ ದುಜ್ಜಿ ನಿಗಲ್ ಕೋರಿಕೋನ ಅಪ್ಪುಜಾರ ಸಂಡೇ ಸತೀಶ್ ಅಣ್ಣ ಕೋರಿಕೋನ ಅಪ್ಪುಜಾರ ಏನು ಬೂರಿ ಅಣ್ಣ ಬರೋದು ಗೊತ್ತು ಏನಂತ ಭಾಳ ಹತ್ತಿತ್ತು ಅನ್ಯಾಯ ಕಡಿಮೆ ಇಲ್ಲ ನಾಲ್ಕು ಜನಲ್ಲ ಇರುತ್ತೆ ಏರು ಬಾತಿರ ನಿಚ್ಚೇರಿ ಇಜ್ಜನ್ನ ಯಾನ್ ಬೇಲೆಗ್ ಪೋನಾಗ ಸಂಡೇ ಸಂಡೇ ಕೋರಿ ಏಪಲ ಅತೆ ಇತ್ತೆ ಅಪ್ಪುಜಿ ದಾದ ಅಲ್ಪ ಅಮ್ಮ ಹೊರ್ತಿ ಬೆಂದುದ ಅವಡೆ ನಮ್ಮಲ್ಲ ಒಂದು ಟೆನ್ಷನ್ ದುಮ್ಮು ಪೂರ ಸಂಡೇ ಸಂಡೇ ಡೈಲಿ ಕೋರಿ ಇತ್ತೆ ಪೂರ ಇಜ್ಜಿ ಕೋರಿ ಕಡಿಮೆ ಕಡಿಮೆ ಅಪೂರ್ವ ಕೋರಿ ದುಂಬು ವಾರ ವಾರ ಸಂಡೇ ಸಂಡೇ ಪಲ ಉಂಡೆ ಕೋರಿ ಮೀನು ಉಂಡೆ ಇತ್ತೆ ಅಪರೂಪ ರೇಟ್ಲ ಜಾಸ್ತಿ ಐತೆ ಕೋರಿಗೆ ಏತುಂದ್ಯಾ
ಒಂದು 200 ತಿನ್ನು ಮಾಡ್ತಲ್ಲ 24 ಅನೇರೆ ಬೇಲೆ ಮಲ್ಪರ ಪೂರ ಕಷ್ಟನೇ ಅದೇ ಬೇಲೆ ಮಲ್ಪಲಿ ಪಂತೇರ ಜಿಲ್ಲಡ್ ಪುರ ಬೇಲೆ ಬೇಲೆ ಪೂರ ಮಲ್ಪರೆ ಮಲ್ಪರ ಅಮ್ಮ ಪುರ ಹೆಲ್ಪ್ ಮಲ್ಪರೆ ತಮ್ಮ ಪುರ ಕೆಲ್ಸದ ಬಂದಾಗ ಹೆಲ್ಪ್ ಆಡಕ ಅಂತಂಡಲ್ಲ ಅದ ಪಾಪರಿ ಬೇಲೆ ಬರ್ತದೆ ಸುಸ್ತಾಪಡೆ ಯಾನೇ ಕಾಯ್ಪ್ ಮಲ್ಪುನುಗೆ ಅಂದೆ ಪಾಪ ಇದು ನಮ್ಮ ಬೇಲೆ ಬತ್ತು ರೆಡಿ ಮಲ್ಪಡೆ ಬೇಲೆ ಇಚ್ಚ ಇಲ್ಲಾಡ ಬೇಲೆ ಮಲ್ಪುವರ ಬೇಲೆ ಪೋರ ಅಂದೆ ಈ ಜನ ಕಚ್ಚಿ ಪುಸ್ತಲ್ಲ ಅಂತ ಜಿಲ್ಲಡುತ್ತಿದ್ದು ಅರಡ ಕಚ್ಚಿ ಅಮ್ಮಗೆ ಭಯ ಮುಟ್ಟ ಕೆಲ್ಸನೇ ಅಥವಾ 3 ಗಂಟೆ ಉಂಟ ಕೆಲ್ಸನೇ ಇಂಚುಪುರ ಕೆಲ ಜನಕ್ಕೆ 3 ಗಂಟೆ ಉಂಟ ಕೆಲಸ ಇಲ್ಲಾಡ ಪೂರ ಬೇಲೆ ಮಲ್ಪೆನ್ನ ಬನ್ಪೇರು ಇಲ್ಲಾಡ ಮಲ್ಪರ ಇಂಚ ಹಿರೇ ದುಂಬದಲೆಕ್ಕ ಬೇಲೆ ಮಲ್ಪರ ಆವಂದ ನಂತ ದುಂಬು ಬಂಡ ಗಾರೆದ ಕಲ್ಲು ತೆರ್ಪುನ ಪೂರ ನನ್ನ ಪೂರ ಕಷ್ಟನೇ ಅಂತ ಈಗ ಬೇಲೆ ಫೋನ್ ದಿತ್ತಿತ್ತು ಇಲ್ಲ ಕುಲ್ಲರ್ಲ ಉರುವಾತ ಅದಾ ಅದ ಕಣ್ಣೆ ತೆಂಕ್ಲೆಗೆ ಗೊತ್ತಪ್ಪನು ಬೇರೆ ಕೆಲಸ ಫೋನ್ ದಿತ್ತಿದ್ದು ಇಲ್ಲಡಿಪ್ಪಂತೆ ಬಾರಿ ಬೋರಪ್ಪನು ಬಾಕ್ಲೊಟ್ಟು ತೆಲ್ತೊಂದು ಪತ್ತೊಂದು ಏತ ಟೆನ್ಷನ್ ಇತ್ತನಲ್ಲ ಅವ್ರೇಂಟು ಗಮ್ಮತ್ ಜ್ವರ ಇತ್ತು ನಾವು ಟೆನ್ಷನ್ ಮರತ್ತೆ ಪೋಪುಂದು ಇಲ್ಲಡಿತ್ತು ನಮ್ಮ ಯಾನ್ ಲೈಕೆ ಲೈವ್ ಮಲ್ಪುನು ಯಾನ್ ಲೈಕೆ ಲೈವ್ ಮಲ್ಪುನು ಪಾತೆರ ಅಪ್ನತ್ತ ಗಮ್ಮತ್ ಯಾರ ಟೆನ್ಷನ್ ಇತ್ತಂದ ನಮ್ಮದಂತ ಜೋಕ್ಸತ್ತ ಪತ್ತರ ಶುರು ಮಲ್ತಂಡ ಪತ್ತರ ಅಮ್ಮಗ್ ದಿನಾಲ ಬೇಲೆ ಹೆಚ್ಚಿಗೆ ಇತ್ತಂಡ ಮಾತ್ರ ಪೋಪುನಂತ ಇಲ್ಲದ ಪೂರ ಖರ್ಚಿನ ಡಪ್ಪುಡೆ ಎಂಕ್ಲಂಚಂಡ ಕಯಂ ಪುರ ಡೈಲಿ ಬೇಲೆ ಐಪುಂಡು ಮಮ್ಮಿ ಡೈಲಿ ಕೆಲಸ ಹೋಗ್ನ ಡೈಲಿ ಕಯಂ ಅಂಚೆ ಪುರ ಬೇಲೆ ಈಗ ಕಯಂ ಒಂದು ಬೇಲೆ ಜೊತೆ ಅಮ್ಮಗ್ ಅವೇ ಸಮಸ್ಯೆ ಬೇಲೆ ದಿನ ಪುರ ಬಂಗಾತೆ ಡೈಲಿ ಬೇಲೆ ಎತ್ತಂಡ ಅಮ್ಮ ದಾದ ಮಲ್ತಂದಿಲ್ಲ ರನ್ಯ ದೂರ ಹೋಗ್ತೀರಿ ಏರ್ಲಿ ಬರುವೇರ್ನ ಬರ್ರ ಅಂತ ಏರ್ ಮಾಡ್ತೀವಿ ಅಡಿಗೆ ಅಂತಂದು ನೀ ಒಂದು ಜೋಕು ಬಿಡ್ತೀನಿ ಬಂಗಾಟೆ ಜೊತೊಂದೇರ್ಗೆ ಅಮ್ಮ ಮೂಜಿ ಜನ ಉಳ್ಳೇರು 4 ಜನ ಉಳ್ಳೇರು ಪಾತೆರು ನಿಜ್ಜೇರು ಕಿಡಿಗಳನ್ನೆಲ್ಲ ದಾದ ಗೈಸ್ ಪಾತೀರಿ ಏರಿಲ್ಲರು ನೀರು ಬರ್ತಲ್ಲ ನಲ್ಲಿಡಿ 10 ಜನ ಏತ್ ಬರ್ತು ಜಪ್ಪುನಿ ಅವ್ರ ಗಂಟೆಗೆ 10 ಗಂಟೆಗೆ ಬೇಗ ಜಪ್ಪುವಾರ ಟಿವಿ ಇರ್ತದೆ ದೇರು ಬೇಗ ಜಪ್ಪು ಕಡೆ ಪೀತು ಒಂದು ಟಿವಿ ಪೂರ ಕಡಿಮೆ ಆಗ್ತದೆ ಟಿವಿ ಪೂರ ದಾದೆಪ್ಪು ಟಿವಿ ಸಿನಿ ಪೂರ ಲಾಯ್ಕೊಂಡ ಏರು ತುಪ್ಪಿ ಕಡೆ ಅಂದು ಇದಿಗೆ ಎತ್ತು ಏಪಲ್ ನೀರು ತಗೊಂಡು ಇಂಟ್ರೆಸ್ಟ್ ಆಗಿ ಇಟ್ಕೊಂಡು ಬಯ್ಯ ಡ್ಯಾನ್ಸ್ ಜೋಕುಲ್ನ ಯಾಲ್ಲ ಜೆಸು ಒಂದು ಕೆಪಿ ಕೊರ್ಪುನ ಕಮೆಂಟ್ ಮಲ್ಪುನು ಒಂದೊಂದುಲ್ಲೆ ಟಿವಿ ತೂಪುಜಾರಿ ಟಿವಿ ತೂಪುಜಾರಿಗೆ ಅಣ್ಣ ಟಿವಿ ತೂಪುಜಾರಿ ಕೆಪಿ ಕೊರೊಂದುಲ್ಲೆರ್ಗೆ
ದಾಟಿ ಜನ లేదు ಮಾರೆ ಮಂತಂದಿಜ್ಜೆರ್ ಮನೆ ತಗೊಂಡಿಜ್ಜೆರ್ ಪೂಜಾರಿ ಬಾತೆರೆ ಜೇರೆ ಟಿವಿ ತೂಪುನ ಇಜ್ಜೆ ಅವನಿಗೆ ಆರು ಟಿವಿ ತೂಪು ಜೇರ್ಗೆ ಅಮ್ಮ ಟಿವಿ ತೂಪು ಜೇರ ಅಮ್ಮ ತೂಪು ಜೇರೆ ಟಿವಿ ಆರು ತೂವೊಂದುಲ್ಲೇರು ಟಿವಿ ಇನ್ನು ಪೂರ ಶೋಕ್ ಉನ್ನತಿ ಶನಿವಾರ ಐತಾರ ಪೂರ ಶೋಕ್ ಉನ್ನತಿ ಕಾರ್ಯಕ್ರಮ ಬರುತ್ತಿನದು ಮಧ್ಯಾಹ್ನ ಏಪಲ್ ಅಡಿಗೆ ಈರ್ಲ ತೂಪು ಜರ ಅಂಕಲ ಕಡಿಮೆ ಏನಾರ ನ್ಯೂಸ್ ಒಂಜಿ ತೂಪೆ ಆತಿ ಅವು ನ್ಯೂಸ್ ಅವರ ಬುಡ್ಪುಜೇರಿ ಪೂರ ಸೀರಿಯಲ್ ತೂಪು ನಾವು ಬುಡ್ಪುಜೇರಿ ಇತ್ತೆ ಆಯ್ತು ಪೆ ಬಾಲೆ ಆಯ ಗಾಯ ಪನ್ಯನ್ನೇ ಅವಡು ಈ ಬೊಕ್ಕ ಬೇತೆರ್ಲ ಮುಟ್ರೆಜ್ ಬೊಬ್ಬೆನೇ ಬೊಬ್ಬೆನ ಆಯ್ತು ಎಂಡ ಬೊಕ್ಕ ಬೇತೆ ತೂವರೆಜ್ ಅಂದಿ ಆಯ್ ಜೋರ ಪೆ ಮಾರೆ ಬೊಕ್ಕ ಚೇಂಜ್ ಮಾಡ್ಕೊಂಡ ಅಂದೇ ಏರ್ಲ ತೋಜಿಜೇರು ಒಡೆ ಪುತ್ತೆರ ಗೊತ್ತುಜ್ಜಿ ಏರ್ಲ ಇಜ್ಜಿ ಮೂಲು ಬರ್ಪೇರು ಪೋಪೇರು ಮಾರೆ ಅವಳು ಮಿತ್ತ ತೋಜುಂಡು ರಡ್ಡು ನಾಲು ಆಜಿಂಚೆ ಬರ್ಪೇರು ಏರ್ಲ ಕಮೆಂಟ್ ಪಾಡಿಜೇರು ಒಡೆ ಪೋಪೇರ ಗೊತ್ತುಜ್ಜಿ ಹೊರರ ಫುಲ್ ಜನ ಇಪ್ಪೇರು ಹೊರರ ಏರ್ಲ ಇಪ್ಪಿಜೇರು ಪಂಡೈತೆ ಮಸ್ತ್ ಲೈವ್ ಇಪ್ಪುಂಡದೆ ಮಸ್ತ್ ಮಾತೆಲ್ಲ ಲೈವ್ ಮಲ್ಪೇರು ಪೂರ ಏರೈತೆ ಮಸ್ತ್ ಯೂಟ್ಯೂಬ್ ಉಂಡತ ಯೂಟ್ಯೂಬರ್ನ ಮಸ್ತ್ ಉಂಡಿತ್ತೆ ಈರು ಒಂಜಿ ರಿಕ್ಷಾ ದೆತ್ತೊಲ್ಲೆ ಅನ್ನ ರಿಕ್ಷಾ ಸುಮಾರು ಉಂಡ ಇನ್ನು ಮುಲ್ಪ ಸುಮಾರು ರಿಕ್ಷಾ ಉಂಡಿ ಧೃತಿ ಅಕ್ಕ ಬರ್ತೀರ ಹಾಯ್ ಧೃತಿ ಅಕ್ಕ ಎಂಚಲ್ಲಾರು ಬೆಲೆ ಬೆಲೆ ಕಮೆಂಟ್ ಮಲ್ಪಲೆ ಪಾತೇರ್ಲೆ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಮನಸ್ ಮಲ್ತಾರೆ ದಾದೆ ಕಜ್ಜಿಪ್ಪು ಮುಲ್ಪ ಮಸ್ತ್ ರಿಕ್ಷಾಲ್ ಉಲ್ಲ ಕಂಡಾಟೆಲ್ಲ ರಿಕ್ಷಾ ಬಾಡಿಗೆ ಮುಲ್ಪ ರಿಕ್ಷಾ ಜಾಸ್ತಿ ಅದು ಮುಲ್ಪದಾಗ ಕಾರ್ಲಾಡ್ ಉಂಟು ಅಂದು ಐಟ್ಲ ಅವರೇ ಕರಿ ಚರ್ಚೆ ಹಾಕೊಂಡು ಎಂಕ್ ಬಾಡಿಗೆ ದಿಕ್ಕುಜಿ ಎಂಕ್ ಬಾಡಿಗೆ ದಿಕ್ಕುಜಿ ಬಂದದ್ದು ಅಂಚೆ ಹಾಕೊಂಡು ರಿಕ್ಷಾ ಒಂದು ಅಂದೆ ಪಂದ್ರೆ ಅಂದೆ ಧೃತಿ ಅಕ್ಕ ಹೊಲ್ಲ ರೀ ಲೈಕ್ ಕೊರ್ಜೆ ಲೈಕ್ ಕೊರ್ಲೆ ಧೃತಿ ಅಕ್ಕ ಧೃತಿ ಅಕ್ಕ ದುಂಬಲ್ಲಿ
ನಿಮ್ಮಲ್ಲಿ ಪಿರಡಿ ಇಲ್ಲ ಎದುರು ಬಲ್ಲೆ ಪಿರಗಿರ ಪುಂತೋರ್ಚಿ ಎದುರು ಬಲ್ಲೆ ಆಯ್ಕೊಂಡು ದುರು ಬೇರಾರು ಆರು ಉಳ್ಳೇರು ಕೆಬ್ಬಿ ಕೊರೊಂದುಲ್ಲೇರು ಆಯ್ ವನಸ್ ಮಂತ್ರಿನ ಚಾಪಾರಿಯರಗೆ ಒಳ್ಳೆ ಬೋಯರ್ ನಿಂತಿ ದೇವೇಂದ್ರನ್ನೇ പോയിരാൻ ಚಾಪಾರಿಯರಗೆ ಎಂದು പോದಾತನು ಬೈಯಾಡು ಚಾಪಾರ್ತಿದ್ವಿ 4 ಗಂಟೆ ಮಾತ್ರ ಧೃತಿ ಅಕ್ಕಲ ಅರ್ಜೆಂಟ್ ಬತ್ತು പോയിರು 3 ಜನ ಐಡೆಡು 3 ಜನ ಉಳ್ಳೇರು 3 ಜನ ಉಳ್ಳಾರ್ದೆ ಗೈಸ್ ಒಂಜಿ ಕಮೆಂಟ್ ಪಡ್ಲಿ ಅಂಚಿನ ಒಂಜಿ ಲೈಕ್ ಕೊರ್ಜನ ಒಂಜಿ ಲೈಕ್ ಕೊರ್ಲಿ ಗೈಸ್ ಉಳ್ಳಾರೆ ಇದ್ದೀರಾ ಮಾತಾಡಿ ಕಮೆಂಟ್ ಮಾಡಿ ಅದು ವಿಚಾರ ಪಂಡಿತ ಪೂರ ಬೈದು ಜರ ಅಂದು ಋತ್ಯಾಕಾಗ ಮುರಾಣಿ ಉನಾಸಿಜ್ಜಿಂದು ಕೋಪಡುಲ್ಲೆರಾನ್ ಕಮ್ಮಿ ಅಂತ ಎರೆಗ್ಲ ಕಡಿಮೆ ఒక ಮುರಾಣಿ ಏರೇ ಪಾಡ್ದ ಉನಾಸಿ ಬರ್ರಾಂಡದು ಇಜ್ಜಪ್ಪ ಒಬ್ಬರು ಇಜ್ಜವ ಮನಸ್ ಮಾತೆರೆಗ ನಿದ್ದೆ ಮುಟ್ಟ ಯಾನ್ ಯಾಕಡೆ ಕೊರ್ತೆ ಅಂದ್ ಹಿರಿಯರು ಕೊಡ್ತಾರಿ ಹಿರಣ ಮಾತ್ರ ಹಿರಣ ಮಾತ್ರ ನೀರು ಕೊಡ್ತಾರು ಯಾನ್ ದುಂಬಳ ಏರೆಗ್ಲ ಕಡಿಮೆ ಮಲ್ದಿದ್ದ ವನಸ್ಸು ಕೊಂಚ ತಿನ್ಪುನೆ ಕೊಂಚ ಏರೆಗ್ಲ ಕಡಿಮೆ ಎತ್ತು ಬಂಗಡಿತ್ತಂಡಲ್ಲ ಋತ್ಯಾಕ ಬತ್ತೇರ ಒನಸಾಂಡೆಗೆ ಏನಂದಿಲ್ಲ ಒನಸಾಂಡಿ ವನಸಾಂಡು ಇರೇನ ವನಸಾಂಡೆ ಒನಸಲ ಆರ್ನಾಲ ಆಂಡ್ಗೆ ಅರೇನ ಪುರ ಬೇಗತ್ತ ಮನಸ್ಸು ಆರ ಕಡೆ ಉನಾಸ್ ಮಲ್ತಂದಿತ್ತೇರು ಧೃತಿಯಕ್ಕ ಯಾನ್ ತುನಾಗಾರ ಉನಾಸ್ ಮಲ್ತಂದಿತ್ತೇರು ಬೊಕ್ಕ ಮನೆ ಇತ್ತುಜಿ ಪಾತೇರು ಜನ ಸೀದಾ ಬತ್ತೆ ಬೊಕ್ಕ ನಾನು ಉನಾಸ್ ಮಲ್ತನಾಗ ಅಕ್ಕ ಉಳ್ಳಾರಿ ಉಳ್ಳೇರಿ ಎಲ್ಲ ಉಲ್ಲು ಆರ್ನ ಆತಿಜಿಗೆ ಮಾರ್ರೆ ಯಾನ ಪಂಡೇರ ಬೇತೇರೇನ ತುಯಿನ ಯಾರ ಉನಾಸ್ ಮಲ್ತಂದಿತ್ತೇರು ಜ್ಯೋತಿ ಅಕ್ಕ ಹಲೋ ಬತ್ತೇರು ಹಲೋ ಪನಂದಿಲ್ಲ ಹಲೋ ಜ್ಯೋತಿ ಅಕ್ಕ ಹಾಯ್ ಹಲೋ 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 ಉಲ್ಲ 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 ಬಲಿ ಬಲಿ ಜ್ಯೋತಿ ಅಕ್ಕ ಒಂದು ಲೈಕ್ ಕೊರ್ಲಿ ಜ್ಯೋತಿ ಅಕ್ಕ ಒಂದು ಲೈಕ್ ಕೊರ್ಲಿ ಲೈಕ್ ತಜಪ್ಪ ಒಂದಿಜ್ಜಿ ಮೂಲು ನಿಕ್ಲಾಟಿ ಏತು ಲೈಕ್ ತಜಪ್ಪ ಅಂಡ ನಿಕ್ಲೆ ಕಮೆಂಟ್ ತೆರಿಪಲ್ಲಿ ಇದನ್ನು ಗೊತ್ತಾಪುಜಿ ಜ್ಯೋತಿ ಅಕ್ಕ ವನಸಂಡೆ ಜ್ಯೋತಕ್ಕ ಉಲ್ಲರಿ ಜ್ಯೋತಕ್ಕ ಬಣ್ಣಗಿರ್ ನಕ್ಕನ ನೆನಪಂಡೆ ಉಳ್ಳೇರಲ್ಲ ಅವ್ರು ಮಿತ್ತರು ಉಳ್ಳೇರು ಚೂರು ತಿರ್ತವಲ್ಲ ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯರಿ ಇರ್ ಲೈಕ್ ಕೊರ್ನಾಗ ಏತಿತ್ತು ನಿಂಗೆ ಕಮೆಂಟ್ ತಿರುಪಲಿ ಆತಿಜಿ ವನಸ ಆತಿಜಿಗೆ ಅಂಚನೆ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ನಾಗ ಏತು ಜಪ ಒಂದುಂಡು ಲೈಕ್ ಅಂದು ಕಮೆಂಟ್ ತಿರುಪಲಿ ಅವರ ಜ್ಯೋತಿ ಅಕ್ಕ ನನಸ ಆತಿಜಿಗೆ ದಾದೆ ಕಜಿಪು ಲೈಕ್ ತಪ್ಪೋಜೋರು ಅವ್ರೆ ನಂಗೆ ಗೊತ್ತು ಮೂಜಿ ಲೈಕ್ ಉಂಡು ಮೂಲ್ ರಡ್ಡೆ ವಂಚನೆ ಮಾರೆ ನಾದ ಪ್ರಾಬ್ಲಮ್ ಗೊತ್ತಾಂದಿಜ್ಜಿ ಮೂಜಿ ಲೈಕ್ ಉಂಡು ಮೂಲ್ ರಡ್ಡೆ ಒಂಜಿ ಲೈಕ್ ಜ್ಯೋತಿ ಅಕ್ಕ ದೆತೊಂಡೇರ ಅಂದು ಅನ್ನು ಮಾರೆ ಮೂಲ್ ರಡ್ಡೆ ಜ್ಯೋತಿ ಅಕ್ಕ ದೆತೊಂಡೇರ ಅಂದು ಎಂಕಲ ಅವನಸ ಆಂಡಿಯೇ ಜ್ಯೋತಿ ಅಕ್ಕ ಅರೆ ಚಿಕನ್ಗೆ ಚಿಕನ್ಗೆ ಸಂಡೆ ಚಿಕನ್ ಎಂಕ್ಲೆ ಕಜಿಪು ಅಂದು ಕ್ಯಾಬೇಜ್ ಇಲ್ಲ ಮನೋಲಿ ಕಡ್ಲೆ ಮನೋಲಿ ಬೊಕ್ಕ ಕ್ಯಾಬೇಜಿ ಬೊಕ್ಕ ದಾಲೆಜ್ ಸರೋಜಕ್ಕ ಬರ್ತೇರು ದಾದೆ ಕಜಿಪುಗೆ ಹಾಯ್ ಸರೋಜಕ್ಕ ಲೈವ್ಗೆ ಬತ್ತನಾಗ ಆರು ಹೊಸ ಜನ ಆರು ಫಸ್ಟ್ ಬರ್ತನ ಲೈವ್ಗು ಕ್ಯಾಬೇಜ್ ಇಲ್ಲ ಮನೋಲಿ ಕಡ್ಲೆ ಅವನ ಸಂಡೆ ಸರೋಜಕ್ಕ ಲೈಕ್ ಕೊರ್ಜರ್ನ ಕೊಂಚ ಲೈಕ್ ಕೊರ್ಲವಿ ಸರೋಜಕ್ಕ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಬೂರ್ನು ಬ್ಯಾಂಗ್ಳೂರ್ಗೆ ಹೋಗಿ ಬನ್ನಿ ಅಂತೀರು ಬ್ಯಾಂಗ್ಳೂರ್ ಬ್ಯಾಂಗ್ಳೂರ್ಡೆ ಇಲ್ಲ ಬ್ಯಾಂಗ್ಳೂರ್ಡೆ ಇಲ್ಲ ಎಕಡೆ పోదాతండి ಇರಿತ್ತೇನೊಂದಿಲ್ಲ ನಮ್ಮ ಎಕಡೆ ಬ್ಯಾಂಗ್ಳೂರ್ ರೀಚ್ ಆದ ಆತಂದು ರೈಲ್ದು పోదాతండి ಬಸ್ ಟೋಡ ತಡ ಆಗ್ನತ ಸರೋಜಕ್ಕ ಎಲ್ಲಿ ಹೋದ್ರಿ ಸರೋಜಕ್ಕ ಇದ್ದೀರಾ ಯಾರು ತುಳುತ್ತಾರೆ ಮಾರೆ ಕನ್ನಡ ಮಾತಾಡೊಂದಿದ್ದೆ ದಾದಿ ಕಾಜಿಪುಂದು ಕೇಂದ್ರ
ಸರಜಕ್ಕೆ ಉಳ್ಳಾರೆ ಆರು ಡೈರೆಕ್ಟ್ ಒನಸಂಡಕ್ಕೆ ಎಣ್ಣೆ ಹತ್ತು ಕಜಿಪುತಾದಂದಕ್ಕೆ ಎಣ್ಣೆ ಆರು ವನಸು ಬರ್ತಾರೆ ಗ್ಯಾರಂಟಿ ಬರ್ತಾರೆ ವನಸು ಬಲೆ ಬಲೆ ವನಸಲು ಉಂಟು ರೆಡಿ ಉಂಡು ವನಸು ಮಲ್ಪುಗ ಬಲೆ ಸತೀಶ್ ಅನ್ನ ಉಲ್ಲಾರ ಮನೆ ಪೂಜೆರಾರು ಪಾತೇರಿ ಉಳ್ಳೇರು ಉಳ್ಳೇರು ಉಳ್ಳೇರಲ್ಲ ಮೂಜಿ ಪೂಜೆ ಪೋಂದುಂಟು ನಿಂತು ಉಳ್ಳೇರಾರು ಅರ್ಕೆ ಬಿಕ್ಕೋರೊಂದಿಲ್ಲೇರು ಬನ್ನಿ ಅಂತ ಜ್ಯೋತಿ ಅಕ್ಕ ಉಲ್ಲಾರ ಧೃತಿ ಅಕ್ಕ ಮನೆ ಪೂಜೆ ಅರಿಜ್ಜರನ್ ಸ್ಕೂಟಿ ಸೇಲ್ ಅಂಡೆ ಸ್ಕೂಟಿ ಸೇಲ್ ಆತುಜಿ ಮುಲೆ ಉಂಡು ಇರ ಕಡೆ ನಾನು ಎಸ್ ಒಂದು ಬಂಡಾರತ ದಾದ ಎಸ್ ಖಾಲಿ ಆತ ಎಸ್ ದಾದ ಅಂದೇವು ಎಸ್ ಬಂಡ ಬ್ಯಾಂಗ್ಳೂರು ಬಾರಿ ಕಪ್ಪೆ ಉಂಡು ಅಂದತೆ ಅಂದಿ ಮುಲೆ ಎಂಕಲಿತ್ತು ನಲ್ಪ ಅಂತ ಹಳ್ಳಿ ಏರಿಯಾ ಒಂಚ ಕಪ್ಪೆ ಜಾಸ್ತಿ ಉಂಟು ಬ್ಯಾಂಗ್ಳೂರು ಸಿಟಿ ಟಿಜ್ಜಿ ಅಂತ ಹಳ್ಳಿ ಇಡುಲ್ಲ ಮುಲ್ಪ ಕಪ್ಪೆ ಜಾಸ್ತಿ ಮಾರೆ ಅಂದಾಯ್ ಬತ್ತೆ ಅಂದ ಆತು ನಿಡಿ ಕಪ್ಪೆದ ಪ್ಲೇಸ್ ದಾನೆ ಸೇಲ್ ಮಲ್ಪನಿಗೆ ದಾಲೆಜ್ಜಿ ಬೊಕ್ಕಡೆ ಇರೇ ಬೋಡ ಸ್ಕೂಟಿ ಬೋಡ ಇರ ಜ್ಯೋತಿ ಅಕ್ಕಾಗ ಸೇಲ್ ಮಲ್ಪನ್ ದಾನೆ ಪಂಡ ದಾದ ಇರು ಅಲ್ಪ ಪೊಂಡಲ ಕಪ್ಪೆನಿ ಅತ್ತಿಗೆ ಓ ಯಾನ್ ಕಪ್ಪೆ ನಮ್ಮ ಅದು ಸೆಕ್ ಇರು ಅಲ್ಪ ಪೊಂಡಲ ಕಪ್ಪೆನಿ ಓ ಯಾನ್ ಕಪ್ಪೆ ಹತ್ತಿಯೇ ಜ್ಯೋತಿ ಅಕ್ಕ ಲೀಟರ್ ಮೀರಿ ಕಪ್ಪೆಲಿನ ಏನಾಯ್ತು ಹೋಗಾರ್ನೆ ಗುಡ್ಡ ಏನ ನಾನು ಕಪ್ಪೆ ಮಲ್ತೇರತ್ತ ಮಾರೆ ಕಪ್ಪೆ ಇಡ್ಲಿತ್ತೆ ಮಲ್ಲ ಕಪ್ಪೆ ಕಿನ್ನೆ ಕಪ್ಪೆ ಗೋಂಕ್ರ ಕಪ್ಪೆ ಅವು ಮಲ್ಲ ನೆಟ್ವರ್ಕ್ ಪೋಂಡು ಅಣ್ಣ ಏನಲ್ಲ ನೆಟ್ವರ್ಕ್ ಪೋಂಡ ಮತ್ತೆ ಎಂಕಲ ನೆಟ್ವರ್ಕ್ ಪೋಯಿನ ಎಂಕಲ ನೆಟ್ವರ್ಕ್ ಪೋಂಡು ಹೆಂಗ್ ಪಾತೇರ್ನಕ್ಕೆ ಏನುಂಡ ನೆಟ್ವರ್ಕ್ ಉಂಡು ಮೂಲು ಎಂಕಲ್ ಪಾತೇರ್ನಕ್ಕೆ ಏನುಂಡೆ ಸತೀಶ್ ಅನ್ನ ಜ್ಯೋತಿ ಅಕ್ಕಕ್ಕೆ ಏನುಂಡೆ ಎಂಕ್ ಪಾತೇರ್ನಕ್ಕೆ ಏನುಂಡ 5 ಜನ ಕಮೆಂಟ್ ತೆರಿಪಲಿ ಕೇನಿಜಿಂದ ಕೇನಿಜಿನ್ ಕೇಂದ ಕೇಂದ್ರ ಪಲ್ನಿ ಅವಂಚನೆ ನಡೆದೆ ಕೇಂದಿಜಿಂದ ಕೇಂದಿ ಜೀವನ ಬೊಂಬಟ್ ಭೋಜನ ಎಡ್ಡೆತ್ ನೆಡ್ಡೆತ್ ಮಾಡಿ ಎಡ್ಡೆಜ್ಜಿನ ಎಡ್ಡೆಜ್ಜಿ ಬಣ್ಣ ಅಂಚ ಕೇನುಂಡ ಕೇಂದ ಪಲ್ಲೆ ಕೇಂಜಿನ ಕೇಂಜಿ ಪಲ್ಲೆ ಅಂಡಿ ಇಂಟ್ಲಂತ ಫಾಸ್ಟ್ ಆಪುನ ಪಾತೇರ್ನು ಆಪ್ಲಿಕ್ಕೆಲ್ಲ ಫಾಸ್ಟ್ ಆಪುಜಕ್ಕ ಕೇನುಂಡ ನಮ್ಮ ಕೇನುಜಿಗೆ ಕೇನುಜ ಅವೇ ಕೇನುಜ ಅಂದು ಅದಕ್ಕೆ ಬನ್ನಿ ನೆಟ್ವರ್ಕ್ ಫೋನ್ ಅಂದು ಕೇನುಂಡೆ ನೆಟ್ವರ್ಕ್ ಇಜ್ಜಿಗೆ ಬರ್ಸ ಹೊತ್ತಂದ ಹುಲ ಆಯ್ತು ದಾಲಕ್ಕೇನುಜ್ಜೆ ಸ್ವಲ್ಪಲಕ್ಕೇನುಜ ನಿಖಿಲ್ ನನ್ನ ಬಂದ್ರೆ ಸತೀಶನ್ನೇ ಅಂದ ಮಾರ್ರೆ ಅದು ಅಲ್ಪನತ್ತೆ ಇತ್ತಕ್ಕೇನುಂಡಿ ಇತ್ತೆ ಸಮಾಂಡ್ ಬಂದ್ರೆ ಇತ್ತೆ ಸಮಾಂಡ್ ಜ್ಯೋತಿ ಅಕ್ಕಗೆ ಸಮಾಂಡೆ ಸತೀಶ್ ಅಣ್ಣಗೆ ಸಮಾಂಡ್ಗೆ ಜ್ಯೋತಿ ಅಕ್ಕ ಸಮಾಂಡ್ ಯಾನು ಮೂರು ಮಾರ್ರೆ ಬಾರಿ ಬಂಗೋಡ್ ಲೈವ್ ಮಲ್ಪ ನೆಟ್ವರ್ಕ್ ಇಜ್ಜಿ ಒಂತೆ ಹ್ಯಾಂಡ್ಗೆ ಒಂತೆ ಸರಿ ಅಂಡಿ ಇದಕ್ಕೇನುಂಡೆ ಜ್ಯೋತಿ ಅಕ್ಕ ಬರ್ಸ ಹೊತ್ತನೆತ್ತಿ ದಾಲ ಇಜ್ಜಾಪುನ ಅಂತ ಒಂತೆ ಹ್ಯಾಂಡ್ ಇತ್ತಂಚೂರು ಬರ್ಸ ಇಜ್ಜಿ ಅಂದೆ ಬ್ಯಾಂಗ್ಳೂರ್ಲ ನೆಟ್ವರ್ಕ್ ಇಜ್ಜಿ ಪಂಡೆ ಪಂಡೆ ಅದೇ ಹಳ್ಳಿ ಉಂಟು ಬ್ಯಾಂಗ್ಳೂರ್ದು ಮೊಲಂಚು ಟವರ್ ಒಂಚೂರು ದೂರ ಉಂಟು ಮಾರೆ ಬೊಕೊಂಜಿ ಟಯರ್ ಹತ್ತೆ ಸಾರಿ ಬೊಕೊಂಜಿ ಟವರ್ ಬೂರ್ದುಂಡು ಮೂಲು ಅವಟ್ಟು ನೆಟ್ವರ್ಕ್ ಇಜ್ಜಿ ಬ್ಯಾಂಗ್ಳೂರ್ಲ ನೆಟ್ವರ್ಕ್ ಇಜ್ಜಿ ಪನ್ಪರ್ ಮಾರೆ ಎಂಚಿನ ಅವಸ್ಥೆ ಆತೆ ಬ್ಯಾಂಗ್ಳೂರ್ ಪೋಯಿನಾಗಲ್ನ ದಾದ ಅಲ್ಪ ಎಂಕ್ಲೆಗ ಊರುಡ್ಲ ನೆಟ್ವರ್ಕ್ ಇಜ್ಜಿ ಬ್ಯಾಂಗ್ಳೂರ್ಲ ನೆಟ್ವರ್ಕ್ ಇಜ್ಜಿ ಎಂಗ್ಳು ಪೋಯಿನಟ ನೆಟ್ವರ್ಕ್ ಇಜ್ಜಿ ಹನೆ ಬರನೇ ಸರಿ ಇಜ್ಜಿ ಊರುಡ್ಲ ನೆಟ್ವರ್ಕ್ ಇಜ್ಜಿ ಬ್ಯಾಂಗ್ಳೂರ್ಲ ನೆಟ್ವರ್ಕ್ ಇಜ್ಜಿ
ಬೊಕ್ಕ ಒಡೆ ಪೋಪುನು ಪನ್ನೇರು ಅಂದು ಮಾರ್ರೆ ಹಾ ಹಾ ಪನಂದುಲ್ಲೇರು ಅಂದಿ ಹಾ ಹಾ ಪನಡು ಎಂಕ್ಲು ಒಲ್ಪ ಪೂರ ಪೋಪ ಅಲ್ಪ ಪೂರ ಕಪ್ಪೆಲ್ಲ ಜಾಸ್ತಿ ಆ ಕಪ್ಪೆಲ್ಲ ಹಿಡ್ದು ಹತ್ರ ನೆಟ್ವರ್ಕ್ ಇಪ್ಪುಜಿ ಈಗ ಸೌಂಡ್ ನೆಟ್ವರ್ಕ್ ಪೋಪು ನಂದು ಅಮ್ರಾಣಿ ಬೆತ್ತಕ್ಕೆ ಎಂಡೆ ಕಪ್ಪೆಲ್ಲ ಎರಡು ಉಡುಪೆ ಅಂದು ಇದಕ್ಕೆ ಬೆತ್ತಲ್ಲ ಕೊರ್ಜಿಯಾರು ಬಾಲೆ ಜೆತ್ತೆ ಬಾಲೆ ಎತ್ತೆ ಜೆತ್ತನು ಜೋಕುಲು ದಾದ ಅಲ್ಪೇರು ಬೆತ್ತ ಬತ್ತು ಬೆತ್ತ ಬತ್ತು ಜರ ಅಂದ ಬೆತ್ತ ಆರೈತ ಗೊಬ್ಬೇರಿ ಹೇಗೆ ಗೊಬ್ಬೇರಾ ಎತ್ತನೇ ಕ್ಲಾಸ್ ಇರ್ನ ಜೋಕುಲು ಸಂಡೆ ಆತೆ ಅಂದಿ ಸಂಡೆ ಅಂತ ಗೊಬ್ಬರ ಬಿಡೋದು ಅಂದಿ ಸತೀಶನ್ನ ಕಪ್ಪೆ ಮಸ್ತ್ ಉಂಡು ಅಂಡ ನೆಟ್ವರ್ಕ್ ಇಜ್ಜಿ ಕಪ್ಪೆ ಮಾತ್ರ ಮಸ್ತ್ ಉಂಡು ಮತ್ತೆ ನೆಟ್ವರ್ಕ್ ಇಜ್ಜಿ ಅಂದಿ ಅವು ಕಪ್ಪೆಲ್ಲ ಸೌಂಡ್ಗೆ ನೆಟ್ವರ್ಕ್ ತಿಕ್ಕುಜ ಅಂದು ಮಸ್ತೇನೆ ಮಾರೆ ಕಪ್ಪೆಲ್ಲ ಅರೆಗಲ್ಡು ಕಪ್ಪೆಲಿ ಇಪ್ಪುಜ ಅರೆಗಲ್ಡು ಅಲ್ಲ ಕಪ್ಪೆಲಿ ಇಪ್ಪನ ಮೂಜಿನೇ ಬೊಕ್ಕೊಂಜಿ LKG ಮೂಜಿನೇ ಬೊಕ್ಕ LKG ಅಂತ ಇಂಗ್ಲೀಷ್ ಮೀಡಿಯಂ ಅವೇ ಜೋಕು ಎಲ್ಲಿ ಜೋಕ್ಲೆಗೆ ಬೆತ್ತ ಬತ್ತನು ಮಲ್ಲಾಗ್ಲೇ ಬೆತ್ತ ಬತ್ತಾರು ಮಾತ್ರ ಕೋಳಿಗೆ ಜಾಸ್ತಿ ಈಗೆಲ್ಲ ಅನ್ನಕ ಕೆಟ್ಟ ತಿನ್ನು ಅಂತಲ್ಲ ಏನಿದೆ ದ್ವಿತೀಯಕ ಪೋಯಿನೆ ನಾನು ಮಾರೆ ಅರವಣ ಸಾತಜಿಗೆ ಅಂತ ಪೋಯಿನೆ ಯಾರು ಪೂರ ಸೇಲ್ ಮಲ್ಪೊಡಿಯ ಕಪ್ಪೆನು ಸತೀಶಣ್ಣ ಪನಂದಲ್ಲೇ ಕಪ್ಪೆ ದಾದ ಗೊತ್ತುಂಡೆ ಸತೀಶಣ್ಣ ಈತ ರಾತ್ರಿ ಮಾತ್ರ ಕೇನು ಪಗೆಲ್ ಒಲ್ಪ ಉಂಡು ನಾಂಡಲ ತಿಕ್ಕುಜಿ ಹೇಮಕ್ಕ ಬತ್ತೀರ ಹಾಯ್ ಬಂದ್ರೆ ಹಾಯ್ ಹೇಮಕ್ಕ ಎಂಚೆಲ್ಲಾರು ಅವನ ಸಂಡೆ ಇರ್ ಕೋಡೆ ದೂರ ಹೋಗ್ತೀನಿ ಹೇಮಕ್ಕ ಹಾಯ್ ಬಂಡದ ಮಾರ್ರೆ ಇರ್ ಇಜ್ಜಾರೆ ಮಾರ್ರೆ ಒಂಜಿ ಲೈಕ್ಲ ಕೊಡ್ಜೀರು ಮಾರ್ರೆ ಬಾರಿ ಬೇಜಾರಣ್ಣ ಎಂಕ್ ಒಂಜಿ ಲೈಕ್ ಕೊರ್ರಲ್ಲ ಆಯ್ ಜತ್ತಿರೆಗಿ ಸೂಪರ್ ಉಳ್ಳೆ ಬನೊಂದುಲ್ಲೇರು ನೆಟ್ ತಿಕ್ಕುಜಿ ಐಟ್ ತಿಕ್ಕುಜಿ ಅಂದೆ ಹುಷಾರುಲ್ಲೇ ಪನೊಂದುಲ್ಲೆ ದಾದಕ ಜಿಪ್ಪು ಲೈಕ್ ಕೊರ್ಲಕ್ಕ ಒಂಜಿ ಇಂಗ್ಲೀರ್ ಬರ್ಪರ ತುಯ್ಯ ಮಸ್ತ್ ಅನ್ನ ಮಾರ ಕೋಡೆ ಎಂಚಿನೆ ಇರೆ ಕೂಪಾಡ್ದಲ್ಲ ಕೂಪಾಡಿಯ ಸುಮಸತ್ ಎಂಕಲ ಬೇಜಾರ ಅಂಡಿ ಇರೆದಾಯ್ಗೆ ಬೇಜಾರಾಯನಿ ನೆಟ್ವರ್ಕ್ ದಿಕ್ಕಿದ್ದಾರೆ ಬೇಜಾರಾಯನಿ ಇರ್ನ ಬಾಲ್ಯದ ಪುದಾರ್ದಾದೆ ನ ಬಾಲ್ಯದ ಪುದಾರ ಚರಿತ್
ಹೆಮಕಾಗ ಬೊಂಡಾಸ್ಗೆ ಅವೆಂತ ಮೀನು ಬೊಂಡಸ್ ಮೀನು ನಾ ಬುಕ್ಕೊಂದು ಮೀನು ಅಂದು ಮೀನತ್ತ ಚರಿತ್ ಬಾಲ್ಯದ ಬದಾರಿ ಚರಿತ್ ಜೊತೆ ಅಕ್ಕ ಸರಿ ಸಾಕ್ಷರಡೆ ಬರೋಡಾನೆ ನೆಟ್ವರ್ಕ್ ಇಜ್ಜತೆ ನೆಟ್ವರ್ಕ್ ಉಂಡತೆ ಹೆಮಕ್ಕ ಉಂಡತೆ ನೆಟ್ವರ್ಕ್ ಹಸ್ಬೆಂಡಿಗೆ ಅನ್ಪಿರ್ತೇನೆ ಯಾರನ್ನ ಇನ್ನು ಹಸ್ಬೆಂಡ್ ದಾದ ಅಲ್ಪೇರು ಇರ್ ಗೋನಿಡ್ ಕೊನಾಯ್ಜಾರ ಮರೆ ನೆಟ್ವರ್ಕ್ ಬಾಯ್ಗೆ ಇಚ್ಚಾರ ಬನ್ಲೆ ಹಸ್ಬೆಂಡ್ ಇರ್ ಮೊಬೈಲ್ ಬತ್ತೊಂದು ಉಂತುಲ್ಲೆ ಬಾಯ್ಗೆ ಇಚ್ಚಾರ ರಪ್ಪ ಬರ್ಪುಂಡು ಗೋನ್ ಹಿಡಿದಿತ್ತೆ ನೆಟ್ವರ್ಕ್ ಆ ಹಸ್ಬೆಂಡ್ ಏನೇ ಗೊತ್ತಾಗ ಮಾತಾಡ ಏನು ಬರ ಆರಂಗೆ ಏನಿಲ್ಲ ಇದ ಇಲ್ಲ ಇರ್ಗೆ अरे बोर्ड गया अपना ताई कार लोन पिदा इತ್ತು ಈ ಉಂಟು ಜಾತ ಅಂಚನೆ ಅಲ್ಲ ಅರೆ ಧೈರ್ಯ ಇಜ್ಜೆ ಮಕ್ಕಕ್ಕೆ ಧೈರ್ಯ ಇಜ್ಜೆ मका है मका विशेष कोड़े लाइक और नेटवर्क तिक्की जाते रही दादा ना ಗೊತ್ತು ಅವರೇ ಗೊತ್ತು ಅವ್ ಮೀನ್ ಹತ್ತು ಮಾರ್ರೆ ಅವ್ ಬೊಂಡಾಸ್ ಮೀನ್ ಹತ್ತಿ ಅವು ಬೊಂಡಾಸ್ ಮಂಡೇನ ಬೊಂಡಾಸುಡು ಪಾಡ್ಲೆ ಮಕ್ಕನ ಮಂಡೆಗೆ ಅಲ್ಲಿ ಪುಲ್ಲರಿ ಹಸ್ಬೆಂಡ್ ಎರಡು ಪನೋಡಿತ್ತೆ ಯಾರು ಬಾರಿ ಬಂಗಡುಲ್ಲ ನೆಟ್ವರ್ಕ್ ಮನೆ ಪೂಜಾರಿ ಎಲ್ಲ ಪಾತೇವೆ ಜರಿ ಆ ಪಾತೇರ್ನಕ್ಕೆ ಏನು ದಾದನ ಗೊತ್ತುಜ್ಜಿ ಮಾರು ಶಾರ್ವಿ ಅಕ್ಕ ಬೈದಿರ ಶಾರ್ವಿ ಅಕ್ಕನ ಮೆಸೇಜ್ ಇದ್ದಿ ಮಾರೆ ಮೆಸೇಜ್ ಬರೋಂದಿಜ್ಜ ಮಾರೆ ಎಲ್ಲ ಚೆಕ್ ಮಾಡ್ತೀನಿ ಮೆಸೇಜ್ ಬರ್ದಿತ್ತಾರೆ ಬರೋಂದಿದ್ದಾನ ಅಂತ ಹೇಳಿ ಬೊಕ್ಕ ಬಾರ್ದಿತ್ತೇರು ಮೆಸೇಜ್ ಬಂಡ ಮಾತ್ರ ಇಟ್ಬೇಕು ಬರ್ಬೋದು
ಉಲ್ಲ ಉಲ್ಲ ಮಾರ್ರೆ ನೆಟ್ವರ್ಕ್ ಇತ್ತಜಿ. ನೆಟ್ವರ್ಕ್ ಇಜ್ಜಿ ಬೊಂಡಸ್ ಸೂಪರ್ ಆಪುಂಡು ಕೈಪಣ್ಣ. ಒನಸುಗು ಪನೊಂದುಲ್ಲೆರ್. ಶಾರಿ ಅಕ್ಕ ಅಲೆ ಬತ್ತಿತ್ತೆರ್. ಬೌದೇರ್ ಶಾರ್ವಿ ಅಕ್ಕ ಯಾರೇ ಮೆಸೇಜ್ ಮಲ್ದೆರ್ ಶಾರ್ವಿ ಅಕ್ಕ ಬೈದೆರ್ ಪನ್ನಗ. ಕಾರ್ಕಳಡ್ ಅವು ಕಮ್ಮಿ ದಾದೆ ಬೊಂಡಾಸ ಮೀನ್ ಹಾಯ್ ಕೀರ್ತಿಜಿ ಮೂಲು ಹಾಯ್ ಯಾಣೆ ಶಾರ್ವಿ ಪಂಡೇರ್ ಕಾರ್ಕಳಡ್ ಅವು ಬೈದೇವ್ ಶಾರ್ವಿ ಅಕ್ಕ ಸತೀಶ್ ಅಣ್ಣ ಬೊಂಡಸು ಸೂಪರ್ ಆಪುಂಡು ಕಜಿಪು ನಸುಗೆ ನೆಟ್ವರ್ಕ್ ಇಜ್ಜಿ ಜ್ಯೋತಿಯಾಗ ನೆಟ್ವರ್ಕ್ ಇಜ್ಜಿ ದಾದೆ ಕಜಿಪು ನೆಟ್ವರ್ಕ್ ಇಜ್ಜಿ ಅಣ್ಣ ಹೇಮಕ್ಕ ದಾದೆ ಕಜಿಪು ಎಂಕ್ಲೆ ಕಜಿಪು ಕಡ್ಲೆ ಮನೊಳ್ಳಿ ಜ್ಯೋತಿ ಅಕ್ಕ ಹಲೋ ಒಂದು ಮೆಸೇಜ್ ಮಲ್ದಾರ ಓಲ್ ಪೋಯರ್ ಹೀಗೆ ಎಂದೇರು ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಬಾಯ್ ಪಂತೇರು ಮಾರೆ ಬೊಲ್ದುದ ಮೀನು ಅತ್ತಿ ಅಂದೆ ಗೋಣಿಡ್ ದೀತು ಜರ ಸೆಕ್ಕೊಂದು ಯಾನ್ ಪಂಡದು ಎಂಕೇ ಪಿರ ಬರ್ಪುನು ಮಾರೆ ಹೇಮಕ್ಕನ ಬೇಲೆಡ್ ഞാനഞ്ച് പന്നി മാറേ എനിക്ക് പിറ കുറവൊന്നുമില്ലല്ലോ ഗോണിയുടെ ദിഞ്ചാത് ജറ ഗോണിയുടെ ദിഞ്ചാറ ആയിജി അമ്മക്ക ಹೇಮಕ್ಕ ಉಲ್ಲಾರ ಜ್ಯೋತಿ ಅಕ್ಕ ಪೋದ ಅಣ್ಣ ಅಂದಾರ ಗುಡ್ ನೈಟ್ ಅಂತೀರಿ ಬಾಯ್ ಅಕ್ಕ ಗುಡ್ ನೈಟ್ ಜ್ಯೋತಿ ಅಕ್ಕ ಶಾರ್ವಿ ಅಕ್ಕಲ್ಲ ಪೋಯರ ಅನ್ನು ಮಾರ್ರೆ ಮಗಳು ಇದ್ದೇರು ಜ್ಯೋತಿ ಅಕ್ಕ ಸುಮಾರು ಮೆಸೇಜ್ ಪಾಡದೇರು ಪೋಯರು ಈ ಬಂದಿಲ್ಲ ರೆಂಚಿನೇ ಈ ತೆಲ್ತನಾ ಹೇ ತೆಲ್ತನು ಗೋನ್ ಹಿಡ್ದೀಪ್ತಿಜಿ ಮಾರೆ ಗೋನ್ ಹಿಡ್ದೀಪ್ ನಂಡ ಆತು ಮಾರೆ ಯಾನ್ ಯಾಪಕ್ಕೆ ಇಂಕ್ಲೆ ನೆಟ್ವರ್ಕ್ ಇತ್ತು ಇರೇಗ ಐಡಿಯಾ ಪಂಡತ್ತಿ ಯಾಪಕ್ಕೆ ಮೂಲ ನೆಟ್ವರ್ಕ್ ಇತ್ತಂಡು ಐಡ್ಬೇಕು ಪೋಂಡು ತೆಲಿಪ್ಲೆ ಜೀವನ ಹೊಡಿಪ್ನ ತೆಲಿಪುಡ್ಗೆ ಜೀವನದಲ್ಲಿ ಜಿಗುಪ್ಸಾರ ಬಲ್ಲಿ ತೆಲ್ಪ್ಲೆ ಅಂಡ್ ಹಸ್ಬೆಂಡ್ ಪಂಡದು ತೆಲ್ಪಲೆ ಯಾರ್ಲ ತೆಲ್ಪಾಡು ಕಿರು ಒರ್ತಿಯ ತೆಲ್ಪೊಡ್ಚಿ ಈಗಲೇ 2 ಜನಕ್ಕೆ ಒಟ್ಟು ತೆಲ್ಪರ ಒಟ್ಟಿಗೆ ತೆಲ್ಪಲೆ ನೆಟ್ವರ್ಕ್ ಬೋಡಿ ಕ್ಲೀನ್ ಅಂಜನ ಮಾತ್ರ ಬೊಕ್ಕ ಇಂಚೆ ಬತ್ತೊಂದು ದಾದ ಲೈವ್ ದಾಲೆ ಬೊಕ್ಕ ಮುತ್ತಾರೆ ತಿರ್ಗರ ಸುರಾಪು ನೆಟ್ವರ್ಕ್ ಇಪ್ಪೊಡು ಲಾಯ್ಕ ಬಂದಾಪು ಬೊಕ್ಕ ನಮ್ಮ ಪೂರ ಈ ಪೊಟ್ಟು ನೆಟ್ವರ್ಕ್ ಬತ್ತೊಂದು ದಾದ ಲೈವ್ ಮಲ್ಪು ಎಂಚಿನ ಪೊಟ್ಟು ನೆಟ್ವರ್ಕ್ ಅತ್ತಂದೆ ಎಡ್ಡೆ ನೆಟ್ವರ್ಕ್ ಪೊಟ್ಟು ನೆಟ್ವರ್ಕ್ ಇಂಚನೆ ಎಂತ ಬರ್ತಿಪ್ಪುಂಡು ಬೊಕ್ಕ ನೆಟ್ವರ್ಕ್ ಇಪ್ಪುಜಿ ಮೆಸೇಜ್ ಕಮೆಂಟ್ಲ ಬರ್ಪುಜಿ ಅಂಚನೆ ಆರು ನೆರ್ಪೇರು ನಿಕ್ ದಾದ ಆಪುಂಡು ಗಲಿಗೆ ಗೊರ ಅಂದೆ ನೆರ್ಪೇರ ಅಂದಿರೆ ದಾದ ಆಪುಂಡು ಗಲಿಗೆ ಗೊರ ಎಂಕ್ಲ ದಾದಂಗ ಇರೆಗ್ ದಾದ ಆಪುಂಡು ಗಲಿಗೆ ಗೊರ ಇದು ದಾದ ಅಂಡಿತ್ತೆ ತೆಲ್ತನಾಯ್ಕ ಗಲಿಗೆ ಗೊರದಾಯ್ ತೆಲ್ಪುನು ಏನ್ ಬಿರತ್ತೆ ಇರು ತೆಲ್ತೊಂದೆ ಪ್ಲೇ ತೆಲ್ಪುನ ತೋರ್ಚಿ ಅಪಗಾರ್ಕೇನು ಗಲಿಗೆ ಗೊರದಾಯ್ ತೆಲ್ಪುನು ತೆಲ್ತೊಂದೆ ಪ್ಲೇ പോയേരും മാറി
ಇರ್ನ ಕಮೆಂಟ್ ಕೇನಾಗ ಜೋರ್ ತೆಲಿಕೆ ಬರ್ಪ ಇರಾಗ ತೆಲಿಕೆ ಜಾಸ್ತಿಯಾ ಇರ ತೆಲಿಕೆ ಜಾಸ್ತಿ ಉಂಡು ಇರ ತೆಲಿಕೆ ಜಾಸ್ತಿ ಇದ್ರು ಅಂತ ಹಸ್ಬೆಂಡ್ ಕೊರ್ಲೆ ಇರ್ದ ಜಾಸ್ತಿ ಜೀವನರು ತೆಲಿಕೆ ಒಂತೆ ಕೊರ್ಲೆ ಅರೆಗ್ಲ ಅಂತ ಎಪ್ಪಾಡು ಪೂರ ಬುಕ್ ಹಿರೇಗಿದ್ದ ಆಯ್ಗವು ಆತ ತೆಲಿಕೆ ಮತ್ತೆ ಕೊರ್ಲೆ ಪಾಲ್ ಸಾಕು ಸೂಪರ್ಗೆ म्हणजे लाईक करले वे ಲೈಕ್ ಕೊಡ್ಬೇಕ ಲೈಕ್ ಕೊಡ್ಲಿ ಎಂಚಿಲ್ಲರ ಮನಸ್ ಮಾಡ್ತಾರೆ ದಾದೆ ಕಜ್ಜಿಪ್ಪು एमक इज्जारा ಏಮಕ್ಕೆ रेगुलर नेटवर्क पोंड एमक कुल्लेरिया ಏನು ಜಿ ಅನ್ನ ಕಟ್ಟಾಪುಂಡ್ಗೆ ಅವನಮ್ಮ ಮುಲ್ತಾನೆ ಪ್ರಾಬ್ಲಮ್ ಅನ್ನು ಮಾರೆ ನಮ್ಮನೆ ಮಿಸ್ಟೇಕ್ ಆದ ನನಗೆ ಆರ್ಲ ತೆಲುಪಿಯರ್ಗೆ ಅವೇ ಆರ್ಲ ತೆಲಿಪ್ಲೆ ಇರ್ಲ ತೆಲಿಪ್ಲೆ ಎಂಜಾಯ್ ಮಲ್ಪ್ಲೆ ತೆಲಿಕಿದ ಒಳ್ಳೆ ಅಂದ್ರೆ ಮತ್ತದ ತೆಲಿಕೆದ ಬುಲ್ಲಿ ಅದಕ್ಕೆ ಸುಧಾರಿಸಲ್ಲ नेटवर्क